ಐಟ್ ಆಕ್ಚುಲಿ ಅನ್ ಕಾಲಿಂಜಿ ಡ್ರೆಸ್ ಒಂಜಿ ಪಾಡ್ದೇನು ನಿಕುಲು ಸರಿ ಅಬ್ಸರ್ವ್ ಮಾಡ್ಕೊಳ್ಳಿ ಶಾರ್ಟ್ಸ್ ಮೈ ಸಮೇತ ಪಾಡ್ದಿಜಿ ಲಿಪ್ಸ್ಟಿಕ್ ಸಮೇತ ಪಾಡ್ದಿಜಿ ಕಾಲಿಂಜಿ ಕುಜಲ್ ಬಿಡ್ತೇನು ಅವು ಒಂಜಿ ಒಂದೇ ಕಾವು ಒಂಜಿ ಶಾರ್ಟ್ಸ್ ಒಂಜಿ ಏರ ಒಂಜಿ ಆಂಜೋನ LIC ಆಫೀಸಿಗೆ ಬೈದೇನು ಆಂಡೆನ್ನ LICದ ಬೇಲೆ ಅಂಡು ಎನ್ನ ಕ್ಲಿಪ್ಲ ಕಟ್ಟಾತೀನಿ ಮಾರಿ ತುಲೆಗೆ ಬಂಡ ಸ್ಟಿಲ್ಲಿದಲ್ಲಿ ನಮಸ್ತೆ ಮಾತೆಂಚಲ್ಲರ್ ಸೌಖ್ಯತ ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ವ್ಲಾಗ್ಸ್ ಇನ್ನಿತ ವ್ಲಾಗ್ ನಿಕ್ಲು ಒಂಜಿ ಸಿಂಪಲ್ ವ್ಲಾಗ್ ತೂಯರ ತಿಕ್ಕೊಂಡು ನಿಕ್ಲಿಗೆ ಎನ್ನೊಂಜಿ ಅಫಿಷಿಯಲ್ ವರ್ಕ್ ಬಕ್ಕ ಒಂಜಿ ಎನ್ನ ಒಂಜಿ ಎಲ್ಲಿ ಮಗಕ್ಕೆ ಒಂಜಿ ಹುಷಾರಿಜ್ಜಿ ಜ್ವರ ಆಗ ಅಂಚ ಇಲ್ಲಡಲ್ಲಿ ಆಯ್ಗ ಓಲ ಬಾಯಿಗೆ ಬರ್ತೊಂದು ಇಜ್ಜಿಗೆ ಅಂಚ ಅನ್ನ ಬಕ್ಕ ಆಯ್ನ ಕೊಕ್ಕಡ ಇಲ್ಲಡ್ಕುಲ್ಲವನಿಗೆ ಎನ್ನೊಟ್ಟಿಗೆ ಆಯ್ನಲ್ಲಿ ತಂದ್ಕೊಂಡು ಒಂದಿಲ್ಲ ಪಿದೈ ಅಂಚ ಆಯ್ ಪನ್ಪಿನಿ ಹೆಂಗೆ ಓಲದ ಎದ್ಕೊರುಚಿ ಮಮ್ಮಿ ಅಂಕ ಬಾಯಿ ಪುರ ಕೈ ಪುಣ್ ಪನೊಂದುಲ್ಲಿ ಆಂಡಲ ಅಪ್ಪನ ಮನಸ್ಸಿಗೆ ಏನು ನೋಡ ಅಕ್ಲಿಗೆ ದಾಲ ಖಾಲಿ ಬಂಜಿಡಿತ್ತು ನಂಡ ಬಕ್ಕ ಟ್ಯಾಬ್ಲೆಟ್ಲ ದಿತ್ತೊಂಡುಂಡತ ಅಂಚನ್ ಪಿದೈ ಎಂತು ಅಫಿಷಿಯಲ್ ವರ್ಕ್ ಏನ ಪೋನುಲ್ಲಾನು ಅಂಚಿನ ಆಗ್ಲ ಒಂಜಿ ಪಿದೆ ಹಿಡ್ದು ದಾಲ ಫುಡ್ 11 ಪಂಡದು ಪಿದೆಡ್ ಹೋಟೆಲ್ ವನಸ್ ಮನ್ಪುನ ಬುಡ್ಚಿ ಪಾರ್ಸೆಲ್ 11 ಅಂದು ಪಂಡೆ ಅಂಚ ಎನ್ನ ಒಂಜಿ ಕಾಂಡೆ ಹಿಡ್ದು ಒಂಜರ ಗಂಟೆದ ಎನ್ನ ಒಂಜಿ ಅಫಿಷಿಯಲ್ ವರ್ಕ್ ಉಂಡು ಹಿಡ್ದ ಕೊಂಜಿ ಆಯ್ಕೆ ಒಂಜಿ ಬೋಡಿತೀನಿ ಒಂಜಿ ಫುಡ್ ಪಾರ್ಸೆಲ್ 11 ಬರ್ಪಿನಿ ಎನ್ನ ಒಂಜಿ ರಪ್ಪ ಒಂಜಿ ಪಿದಾಡುವೆ ನನ್ನ ಅಂಚೆನೆ ಪಿದಾಡೊಂದು ಉಪ್ಪು ನಂಗೆ ನಿಮಗೆ ಸ್ಟೋರಿ ಇಲ್ಲ ಪನ್ಪೇನು ದುಂಬುದ 3 ವರ್ಷ ಡಿಫ್ರೆನ್ಸ್ ಆಗ್ಲಿ ಮಲ್ಲ ಆಗ್ಲಿ ಎಲ್ಲಿ ಆಗಿಲ್ಲ ಅಂಚ ಮಲ್ಲ ಏನು ಕೈಟ್ ಬತ್ತೊಂದು ಎಲ್ಲಿ ಏನು ತಟ್ಟೊಂದು ಬರೋದು ಇತ್ತೆ LICದ ಆಫೀಸಿಗೆ ಫೋನ್ ಆಗಪುರ ಅವು ಎಂಕ್ಲಿಗೆ LICದ ಪ್ರೀಮಿಯಮ್ ಬಕಪುರ ಒಂದು ಕಟ್ಟೆರಪ್ಪಣದ LIC ಪ್ರೀಮಿಯಮ್ ಕಟ್ಟೆರಪ್ಪಣದ ಅಪ್ಪ ನಾನು ಮಕ್ಳೆಲ್ಲ ಒಟ್ಟಿಗೆ ಮುಕ್ಕೊನೋ ಇತ್ತೆ ಬಕ್ಕ ಎಂಕ್ಲಿಗೆ ಫೀಲ್ಡ್ ವರ್ಕ್ ಬೈರಪ್ಪಣದ ಅಪ್ಪಗೆ ಎಂಡ ಸುರುತ ವರ್ಷೋಡು ಪುರ ಎಂಡ ಗಾಡಿ ಇಜ್ಜಾಂಡು ಸುರುತ ವರ್ಷೋಡು ಏನು ಇಂಚೆನೆ ಬಸ್ ಡೆಪೋ ಪತ್ತೊಂದು ಕೊನೊಂದಿತ್ತೆ ಮಲ್ಲಾಯನು ಕೈಟ್ ಬತ್ತೊಂದು ಎಲ್ಲಿಯನ್ ಇಂಚ ಜಕ್ಕೇಳು ಬತ್ತೊಂದು ಪೋನಿತ್ತೇನು ಪ್ರತಿ ಒಂದು ಇಲ್ಲೆಲ್ಲ ಪೋನಿತ್ತೆ ಮಸ್ತ್ ಅಪಗಪುರ ಮಸ್ತ್ ಬಂಗ ಬೈದೇನು ಅಣ್ಣ ಬಂಗ ಬತ್ತಿನೇ ನಾವಕ್ಕಿಲ್ಲ ಒಂಜಿ ಇಂದಾಪಿನಿ ಐದಕ್ಕ ನೆಕ್ಸ್ಟ್ ದ ವರ್ಷೋಡು ಯಾನು ಎಟ್ಟೆ ಹಿಂಗೆ ಬೋನಸ್ ಬತ್ತನ ಸುರುತ ವರ್ಷೋಡು ಯಾನು ಸೆಂಚುರಿಗೂ ಒಂಜಿ ಐನು ಪಾಲಿಸಿ ಕಮ್ಮಿ ಇತ್ತೀನಿ 95 ಮಲ್ದೇನು ಎಟ್ಟೆ ಪಾಲಿಸಿ ಮಲ್ದೇನು ಸುರುತ ವರ್ಷೋಡು ಅಪ್ಪಗ ಆ ಬತ್ತಿನ ಕಾಸಿಡಿಯನ್ನು ಬಕ್ಕ ನೆಕ್ಸ್ಟ್ ಇಯರ್ ಅನ್ನಗ ಇಂಕ್ಲೆ ಬೋನಸ್ ಬರ್ಕೊಂಡು ವರ್ಷಗೂ ಅಪ್ಪಗ ಆ ಬೋನಸ್ದ ಕಾಸಿಡಿಯನ್ನು ಗಾಡಿದೆ ಇದೇನು ಮಸ್ತ್ ಪ್ರೌಡ್ ಫೀಲ್ ಮನ್ಪೇನು ಅಂಚ ಆನ್ ಹಿಡ್ದಿನಿ ಮುಟ್ಟಲ್ಲ ಯಾನು LICದ ಇವತ್ತು ಮಂತೊಂದೇ ಇಲ್ಲ ಏನು ಅಂಚ ಇಂಬೆ ಹಬ್ಬಗ ಬುಲಿಪುನ್ ಪುರ ಇಲ್ಲಿ ಪುನಗ ಬುಲಿಪುನ್ ಮಣ್ಣ ಇಂಚ ಪಿದೆ ಪುನಗ ಪಾಪ ಒಂಜಿ ಜೋಕ್ಲದ ಅಣ್ಣ ಓಲ್ಲ ಕಿರಿಕಿರಿ ಜಾಣಿ ಮೇನ ಅಂಚ ಪುರ ಇತ್ತು ಅಂಚ ಏನು ಹೈಯೆಸ್ಟ್ ಮಂತೊಂದಿದ್ದೆ ಬಕ್ಕ ಆ ಟೈಮ್ ಪುರ ಜೋಕ್ಲಿ ನಮ್ಮ ಪತ್ತೊಂದು ಪೋಪದ ಒಂಥರ ಜನಕ್ಲಿಗ್ಲ ಪಾಪ ಕನಿಕರ ಪಾಪ ಮೇರು ರಡ್ಡು ಜೋಕ್ಲೆಲ್ಲ ಪತ್ತೊಂದು ಬರ್ಪೇರತ ಬಕ್ಕ ಎಂಕ್ಲ ಆಫೀಸ್ ಮೀಟಿಂಗ್ ಉಪ್ಪುನಾಗೆಲ್ಲ ರಡ್ಡು ಜೋಕ್ಲೆಲ್ಲ ಪತ್ತೊಂದೇ ಕೊನೋದಿತ್ತೆ ಅಂಚ ಫೀಲ್ಡ್ ವರ್ಕ್ ಬೈಯದ ಕೊಡ್ತಾಂಡ ಬಣ್ಣ ಆಯ್ಗ ಮಲ್ಲ UKG ಇಡುಪುನಾಗ ಅಕ್ಲಿಗೆ ಬೇಗ ಬಿಟ್ಬಿಡತ ಬಕ್ಕ ಇಂಬೆ ಬಾಲೆ ಇಮ್ಮೆಗೆ ನರ್ಸರಿಗೆ ಪಾಡ್ದಿತ್ತೇನು ಇಲ್ಲಿ ಅಪ್ಪನಾಗ ಅಂಚ ಬೇಬಿ ಸಿಟ್ಟಿಂಗ್ ಪಾಡ್ದಿತ್ತೇನು ಪಣ್ಣ ಇಲ್ಲ ಡೇರ್ಲ ಇಜ್ಜಣತ್ತು ತೂ ಅಂದ್ರೆ ಅಪ್ಪಗ ಐಡ್ದಕ್ಕ ನಲ್ಪಾಡ್ದು ಬತ್ತದು ಮೊಕ್ಲೇನು ಬೈಯನಗ ಒಂದು ಫೀಲ್ಡ್ ವರ್ಕ್ ಪೋನಿತ್ತೆ ಹೊರ ಮಧ್ಯಾಹ್ನ ಪೋನಿತ್ತೆ ದುಂಬುಗ ಪುರ ಅಂಚ ಪುರ ಪೋನಿತ್ತೇನು ಅಂಚ ಇನ್ನಿ ಎಂಕ್ಲೆ ಎತ್ತೊಂದು ಕೊನ್ನಾಗ ಎನ್ನ ದುಂಬುದ ಫ್ಲಾಶ್ ಬ್ಯಾಕ್ ನೆನಪಂಡು ಇನ್ನು ಯಾವ LICದೊಂಜಿ ಏನೊಂಜಿ ಪಾಲಿಸಿ ಹೋಲ್ಡರ್ನ LIC ಲ್ಯಾಬ್ಸ್ ಆಗ್ತನು ಅಂಚ ಐತೊಂಜಿ ಪ್ರೀಮಿಯಮ್ ಒಂಜಿ ರಿನ್ಯೂವಲ್ ಮನ್ಪೆರೆ ಪೋಂದುಲ್ಲೆ ಅಂಚ ಇಂಬೆಲ್ಲ ಇಲ್ಲಡಿತನಲ್ಲ ಮನಿ ಪಂದೆ ಕುಳ್ಳೊಡತ್ ಇಂಬೆ ಬಾಲೆ ಐಕ್ಯಾನು ಒಟ್ಟಿಗೆ ನೀನು ಇಲ್ಲೇ ತುಂಬ್ಕೊಂಡೊಂದಿಲ್ಲೆ ಬಕ್ಕ ಕೋಡೆ ನೈಟ್ ಹಿಡ್ದು ಇಂಚಿ ದಾಲ ತಿನ್ನೊಂದಿಜ್ಜಿ
ಆಗ ವಾಮಿಟ್ ಬತ್ತಿಲ್ಲ ಕಾಪುಂಡು ನಿಜವಾದ ಬೆಚ್ಚ ಗಂಜಿಲ ಉಪ್ಪಾಡ್ಲ ಕೊರ್ಪುನು ಅವು ಅಂತೆ ಜ್ವರತ ಟೈಮ್ ಅಂತೆ ಎಡ್ಡೆ ರುಚಿ ಬರ್ಪುನಕ್ಲೆ ಬಾಕಿದ ಉಲ್ಲ ತಿಂದಾಪುಜಿ ಆಯ್ಕೆ ತೂಕ ನಿಜವಾದ ಬೆಚ್ಚ ಗಂಜಿಲ ಉಪ್ಪಾಡ್ಲ ಕೊರುಡ ಇಮ್ಮೆಗೆ ಹೋಗ್ಲ ಬಾಯ ಪತ್ತು ಜೀವನ ಒಂದಿಲ್ಲ ಈಗೋಸ್ಕರ ಇಮ್ಮೆಗೆ ಎಂಚಿನ ಬಾಯ ಪತ್ತು ನಾವೇನೋ ಎತ್ತು ಕೊರ್ಪೆ ಬಣ್ಣದ ಈಗೋಸ್ಕರ ಎಲ್ಲ ತಂದ್ಕೊಂಡು ಒಂದಿಲ್ಲ ನಾನು ಇದೈ ಅಂಚೆ ತುಲಿಗೆ ನಾ ಐಬ್ರೋ ಇಚ್ಛತಿತ್ತೆ ಐಬ್ರೋ ಪಾಡ್ಬೇಕು ತುಲಿ ಒಂದು ತೋಜು ನಿಜ ನಡ ಒಂದು ದಾಲೇಜಿ ತುಲೆ ಚೈನೀಸ್ ಲಗ ತೋಜು ಆಂಡು ರೆಡಿಯಾಯ ಎಂಕ್ ಒಂದು ಎಂಕ್ ಒಂಜಿ ತೆಲ್ಕ್ಯಾರ ಬಂದು ಎಂಕ್ ಕೂಡ ಒಂಜಿ ಫನ್ನಿ ಒಂಜಿ ಕಮೆಂಟ್ಸ್ ಬರ್ತದೆ ಮುರಾಣಿ ಉಂದೆತ್ತ ಗೊತ್ತಿನ ಅಮ್ಮ ಮಿಸ್ಸಿ ಒಂದು ಪಾಡ್ನದು ಒಂಜಿ ಶಾರ್ಟ್ಸ್ ಪಾಡ್ದೇನು ಐಟ್ ಉಂದೆತ್ತ ಒಂಜಿ ತುತ್ತದೊಂಜಿ ಪಂಪೆನ್ ಇಂಚಿನ ಗೊತ್ತು ನಾವು ಪದ್ಯ ಓ ಬಲ್ಲೆ ಪದ್ಯವು ಇಡಗನಗೆವರ ಒಂಜಿ ಸಾಂಗ್ ಉಂಡು ಕನ್ನಡದ ಐಟ್ ಏನ್ ಆ್ಯಕ್ಚುಲಿ ಅಟಿಲ್ಕೊನೆಡು ಮಂತದಿನ ಐಟ್ ನಿಜವಾದ ಪನ್ನೊಂಡಣ್ಣ ಅವರ ಶಾರ್ಟ್ಸ್ ಕೊರ್ಗೆ ಅವೆನ್ನ ಮುರಣಿದ ಕನ್ನಡದ ಒಂಜಿ ಪದ್ಯದ ಅವು ಆ್ಯಕ್ಚುಲಿ ಏನು ಅಮ್ಮ ಸ್ಟಾಪ್ ಉಂಡು ಅಮ್ಮ ಮುತ್ತಿಟ್ಟ ಕೈ ತುತ್ತಿನ ಸವಿ ನೆನಪು ಅವು ಒಂಜಿ ಸಾಂಗ್ದು ಏನು ಮಂತದಿತ್ತೇನು ಐಟ್ ಆ್ಯಕ್ಚುಲಿ ಏನು ಕಾಲಿನಿ ಡ್ರೆಸ್ ಒಂಜಿ ಪಾಡ್ದೇನು ನಿಕುಲು ಸರಿ ಅಬ್ಸರ್ವ್ ಮಾಡ್ಕೊಳ್ಳಿ ಶಾರ್ಟ್ಸ್ಡು ಮೈ ಸಮೇತ ಪಾಡ್ದಿಜಿ ಲಿಪ್ಸ್ಟಿಕ್ ಸಮೇತ ಪಾಡ್ದಿಜಿ ಕಾಲಿನಿ ಕುಜಲ್ ಬಿಡ್ತೇನು ಅವು ಒಂಜಿ ಕಾವೊಂಜಿ ಶಾರ್ಟ್ಸ್ ಒಂಜಿ ಏರ ಒಂಜಿ ಆಂಜೋನ KV ಸತ್ಯನಾರಾಯಣ ಒಂದಿತ್ತು ನೈಟ್ ಕುದರು ಯಾಕಮ್ಮ ಇಷ್ಟೊಂದು ಮೇಕಪ್ ಮಾಡಿ ವಿಡಿಯೋ ಮಾಡ್ತೀಯ ನಿನ್ನದೇನು ಏಜ್ ಗೊತ್ತಾಗಲ್ವ ಅಂದು ಯಾನ್ ಮೇಕಪ್ ಮನ್ಪಂದೇನೇ ಮುಕ್ಕುಲು ಇಂಚ ಪನ್ನೋಡಾಂಡ ನನ್ನ ಮೇಕಪ್ ಅಂತ ನಾನು ಇಂಚ ಪನ್ವೇರು ಐಕೆ ನಾ ಆನ್ ದ ಸ್ಪಾಟ್ ಒಂಜಿ ರಿಪ್ಲೈ ಮಲ್ದೇನು ಯಾಕೆ ನಿನ್ನ ಅಮ್ಮನಿಗೆ ಸೇಜ್ ಆಗುದಿಲ್ವಾ ಮತ್ತೆ ಇನ್ನೊಂದಂದ್ರೆ ನಾವು ಮೇಕಪ್ ಆಗದೇನೆ ಮೇಕಪ್ ಹಾಕಿದ್ದೇನೆ ಅಂತ ಹೇಳ್ತೀರಾ ಅದಕ್ಕೋಸ್ಕರ ಒಂದು ಕನ್ನಡಕ ಹಾಕಿ ನೋಡಿ ಪಂಡದು ಇಮಿಡಿಯೇಟ್ ಮಂತೆ ಬಕ್ಕ ಟಕ್ ಅಂದ್ರೆ ಡಿಲೀಟ್ ಮಂತೆ ಮುಕ್ಕುಲು ಎಂಚಿನ ಪ್ರಜನ ಇತ್ತೆ ನಾರ್ಮಲ್ ಅದು ಇತ್ತೆ ಮುರಣಿದೇಟೆ ಆ್ಯಕ್ಚುಲಿ ಮೇಕಪ್ ಮಲ್ದಿನಿಜಿ ಜಸ್ಟ್ ಒಂಜಿ ಕುಜಲ್ ಒಂಜಿ ಬಿಡ್ತೇನ ಐಲೈನರ್ ಪೂರ ದಾಲ ಪಾಡ್ದು ಜನ ವಿದೌಟ್ ಮೇಕಪ್ ಬರ್ತದೆ ಇಂಚ ಮನ್ಪುನಾಗ ಮುಕ್ಕುಲು ಇಂಚ ಕಮೆಂಟ್ಸ್ ಮಾನ ಯಾನಿತ್ತೆ ಗೆನ್ಪುನೇಜಿ ಆ ಕಮೆಂಟ್ಸ್ಗಳ ಗೆನ್ಪು ಜನ ಆನ್ ದ ಸ್ಪಾಟ್ ರಿಪ್ಲೈ ಮನ್ಪೆ ಬಕ್ಕ ಟಕ್ ಅಂದ್ರೆ ಡಿಲೀಟ್ ಮಂತ್ ಬಿಡ್ಪೇನು ಅಕ್ಲೇನು ಬ್ಲಾಕೇ ಮಂತ್ ಪಾಡುವೇನು ಅಂಚ ಬಕ್ಕ ಇತ್ತೆ ಅಂಡ ತುಲೆ ಇತ್ತೆ ಯಾನು ಒಂದು ಪಾಂಡ್ಸ್ ಪೌಡರ್ ಪಾಡುವೇನು ಬಕ್ಕ ಯಾನು ದೊಂಬುಗು ಪೋಂದು ಪೆತ್ತ ಟ್ಯಾನ್ ಒಂದಿಲ್ಲಕ ಒಂಜಿ ಸನ್ಸ್ಕ್ರೀನ್ ಕ್ರೀಮ್ ಪಾಡುವೇನು ಆತೆ ಬಕ್ಕ ಒಂಜಿ ಐಲೈನರ್ ಲಿಪ್ಸ್ಟಿಕ್ ಏರ್ ಪಾಡದಿನಿ ಇತ್ತದ ಕಾಲೋಡು ಪೂರೆಲ್ಲ ಒಂಜಿ ಐಲೈನರ್ ಲಿಪ್ಸ್ಟಿಕ್ ಪಾಡುವೆರಿ ಮೇಕಪ್ ಮೇಕಪ್ ಪಂಡ ಫೌಂಡೇಶನ್ ಕ್ರೀಮ್ ಟೋನರ್ ಬಕ್ಕ ಒಂದು ಪೂರ ಐಟ್ ಎನ್ನ ಮೇಕಪ್ ಕಿಟ್ ನಿಕ್ಲಿಗೆ ಆಲ್ರೆಡಿ ತೂಪದೇನು ಯಾನು ಜಾಸ್ತಿ ಪಾಡಿಜೆ ಯೂಸೇ ಮನ್ಪುಜೇನು ಒಲ್ಲ ಫಂಕ್ಷನ್ ಇತ್ತು ನಾನು ಇಂಕಲ ಫ್ಯಾಮಿಲಿದೊಲ್ಲ ಒಕೇಶನಲ್ ಫಂಕ್ಷನ್ ಇತ್ತು ನಾನು ಯಾನು ಯೂಸ್ ಮನ್ಪೆ ಅವಳು ಅಂತೆ ಯೂಸ್ ಮನ್ಪು ದೇಪಣ್ಣ ಫೌಂಡೇಶನ್ ಪಂಡ ಮಸ್ತ್ ದಪ್ಪದು ಮೋನೆ ಗಲೀಜಿ ತೋಜಿ ಎಂಕೆ ಎಡ್ಡೆ ಹಾಪುಜಿ
ಅಂಚೆ ಮಕ್ಳಿಗೆ ಮೇಕಪ್ ವಿತೌಟ್ ಮೇಕಪ್ ಒಂದು ಗೊತ್ತಿಜ್ಜ ನಿಲ್ಕೊಳ್ತು ದಯಪತ್ತು ಕಮೆಂಟ್ಸ್ ಮಾಡಿದ್ರು ಗೊತ್ತಿಜ್ಜ ನಾವೇನಿಗೆ ಎನ್ಕುಲ್ನ ಇಜ್ಜಿ ಓಕೆ ನಾನು ಫುಲ್ಲು ರೆಡಿ ಆಯಿತು ನಿಕುಲು ತೂಯರದ ಐಕೋಸ್ಕರ ನೀವು ತೂಪ ನಿಕ್ಲೆ ಎಂಚಿನ ಪುರ ಪಾಡೊಂದಿಲ್ಲ ಅಂದು ಕೆಲದ ಪುರ ಪೆಟ್ಟುಗಮ್ಮಿಲ್ ಬರ್ಪ ಇಂಕ ಅರ್ಥನೇ ಆಪುಜಿ ಓಕೆ ನಾನು ರೆಡಿ ನನ್ನ ಒಂಜಿ ಒಂಜಿ ಡ್ಯೂಟಿಗೆ ಒಂಜಿ ಪೋಪುನ ಒಂಜಿ ಕಡೆಗೆ ಪೋಪುನ ತೂಪ ಕೆಲದ ಅಫಿಷಿಯಲ್ ತೂಪ ಹಾಪುಜಿ ಕ್ಯಾಮರಾಡ್ ಅಂಡ ಇನ್ನಿತ ಎಂಚಿನ ಪುರ ಮನ್ಪೆ ಅವು ಜಸ್ಟ್ ಮಿತ್ತ ಒಂಜಿ ಕ್ಲಿಪ್ಪಿಂಗ್ಸ್ ಬರ್ಪುನು ಇದಾದ್ಯಾ ಇವೆ ಇತ್ತೇನೆ ಅಸ್ಚಿಂಗ ಒಂದೊಂದು ಸರಿ ಶೀತಲ ಆಗ್ತದೆ ಅಂಚ ಎಂಕ ಬಕ್ಕ ಯಾನ್ ಒಟ್ಟಿಗೆ ತುಂಬ ಒಂದು ದಾಯಕಂದು ಬಂದಾಗ ಇಲ್ಲಡು ಆ ಮೀಟಿಂಗ್ ಪುರ ಮಂತನಂಡ ಏರುಲ್ಲೇರು ಇಲ್ಲಡು ತೂಯರ ಐಕ್ಯಾನ್ ಒಟ್ಟಿಗೆ ಎನ್ನ ಎದುರುಡಂಡ ಕಣ್ಣು ಸೇಫ್ಟಿ ಅದು ಉಪ್ಪು ಏಮಿ ಅದಕ್ಕೋಸ್ಕರ ನಿಮ್ಮೇಲೆ ಒಟ್ಟಿಗೆ ನೆಲೆ ತಂದ್ಕೊಂಡು ಶೀತ ಆತನು ಗಂಡ ಬಟ್ಟೆ ಆಗಿ Second, big floor. LIC ಆಫೀಸಿಗೆ ಬೈದೇನು ಆಂಡ LICದ ಬೇಲೆ ಆಂಡ್ ಎನ್ನ ಕ್ಲಿಪ್ಲ ಕಟ್ಟಾತೀನಿ ಮಾರಿ ತುಲೆಗೆ ಕುಜಲ್ ಬುಡ್ದೆ ಉಲ್ಲಾನು ಆಂಡ್ ಮುಲ್ಪದೊಂಜಿ ಬೇಲೆ ಆಂಡ್ ನನ್ನ ಒಂಜಿ ಇಮ್ಮೆಗೊಂಜಿ ಫುಡ್ ಪಾರ್ಸೆಲ್ ಬಂದೊಂದು ಕೋಪಿ ನಿಂದು ಎಂಚಿನ ಒಮ್ಮೆ ಬೆಗೋಲ ಬಾಯಿಗೆ ಬರ್ತದಿಗೆ ನನ್ನ ಅಂಚೆಂಜಿ ಪ್ರಾಸೆಸ್ ಪಾರ್ಸೆಲ್ ಫುಲ್ಲು ದೊಂಬು ಬಣ್ಣ ಫುಲ್ಲು ಚುಟೀ ದೊಂಬು ಫುಲ್ಲು ಮೋನೆ ಪುರ ಕರಂಚಿದು పోతుంది ಮಾರ ಇಂಚಿನ ದೊಂಬು ತುಲೆ ಆ ಇಂಚಿನ ಪುರ ಪಾರ್ಸೆಲ್ ದೆತ್ತಂಡೆ ಪಣ್ಣದು ತುಪ್ಪ ತುಲೆ ತುಲೆ ಒಂದು ಚಿಲ್ಲಿ ಬೊಂಡಸ್ತ ಚಿಲ್ಲಿ ಬಕ್ಕ ಚಿಕನ್ ಬಿರಿಯಾನಿ ದೆತ್ತೊಂಡೆ ರಡ್ಡು ದೆತ್ತೊಂಡೆ ಈ ಬೆಗ್ ಪಾಪ ನನ್ನ ಬ್ಯಾಗ್ ಪತ್ತೊಂಡೆ ಹೆಜ್ಜ ಸಲಾಡ್ ಒಂದು ಸಲಾಡ್ ಸಲಾಡ್ ಒಂದು ಬೊಂಡಸ್ ಚಿಲ್ಲಿದುಲಿ ಬೊಂಡಸ್ ಚಿಲ್ಲಿಡೊಂಜಿ ಶೋಕು ನೋಡು ಇತ್ತೆ ಫಸ್ಟ್ ಒಂಜಿ ಅನ್ಪೋದು ಮೋನೆ ದೆಕ್ಕು ಅನ್ನ ದೇಪಂಡ ಆತು ದೊಂಬುಲು ಉಂಡು ಫುಲ್ಲು ಟ್ಯಾನ್ ಆಪುಂಡು ಸ್ಕಿನ್ ಯಾನ್ ಐಕೋಸ್ಕರ ದುಮ್ಮು ಪೂರ ಉಂಡತ್ತ ಯಾನ್ ಜಾಕೆಟ್ ಪಾಡ್ದು ಕೈಕ್ ಗ್ಲೌಸ್ ಪೂರ ಪಾಡೋದು ಇತ್ತೆ ಈ ಶೆಕೆಗೆ ಆಪುಜಿ ಅಂಚದ ಪೂರ್ಣಕ ನೀನು ಸನ್ಸ್ಕ್ರೀನ್ ಅವು ಕ್ರೀಮ್ ಪಾಡೋದು ಹೋಗ್ತೀನಿ ಕೈಕಲ ಆಡಲ ದೊಂಬುಗ ಆಪುಜಿ ಇತ್ತೆ ಒಂಜಿ ಫಸ್ಟ್ ಒಂಜಿ ಫ್ರೆಶ್ ಆದ ಬಪ್ಪೆ ಬಕ್ಕೊಂಜಿ ಮನಸ್ಸು ಫುಲ್ಲು ಸಲಾಡ್ ಪಾಡೋಡ ಪಡ್ಗ ಬಣ್ಣಸ್ತೀವಿ ಜೋರು ಬಡಲಾತನು ಬೊಕ್ಕ ಒಂಜಿ ಮೇಟ್ರಿ ಶೆಕೆಲ್ಲ ಇಂಚೆಲ್ಲ ಫ್ರೆಶ್ ನನ್ನ ಮನಸ್ಸು ಕುಲ್ವೇನು ಆಯ್ಗ ಪಾಪ ಬಾಯಿಗೆ ರುಚಿ ಬತ್ತಂದು ಬಣ್ಣ ಜ್ವರ ಉಂಡತ ಅಂಚ ತುಲೆ ಚಿಲ್ಲಿ ಬಕ್ಕ ಬೊಂಡಸ್ ಚಿಲ್ಲಿ ಬಕ್ಕ ಚಿಕನ್ ಬಿರಿಯಾನಿ ಅಂಚ ಸೊ ಇನಿ ಒಂಜಿ ಎನ್ನೊಂಜಿ ಕಾಲು ಒಂಜಿ ಅಫಿಷಿಯಲ್ ವರ್ಕ್ದೊಂಜಿ ಬಕ್ಕೊಂಜಿ ಇಂಬೆ ಎಂತು ಇಂಬೆ ಇಲ್ಲಡಿತ್ತನಲ್ಲ ಇಂಬೆಗ್ ಹುಷಾರ್ಲಿಜ್ಜತ ಕಕ್ಕುವೆ ಬಣ್ಣದ ಪೂಡಿಗೆ ನಂಚಲ್ಲೇ ತಂದ್ಕೊನೆ ನಾನು ಆಫೀಸಿಗೆ ಸೊ ಇನಿ ಒಂಜಿ ಎಲ್ಲಿ ಮಟ್ಟದೊಂಜಿ ವ್ಲಾಗ್ ಇತ್ತೀನಿ ಸೊ ಇನ್ನಿತ ವಿಡಿಯೋ ಇಷ್ಟ ಅಂಡ ಒಂಜಿ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪರ ಮದಪ್ಪುಜಿ ಅಂಚೆನೆ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಲ್ದರ್ತುಲಿ ಅಕ್ಲೆ ಪೂರೆಗ್ಲ ಎನ್ನ ಉಡಲ್ದಿಂಜಿ ಸೊಲ್ಮೆಲು ಇಂಚೆನೆ ನಿಕ್ಲ ಮಾತೇನೆಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್